ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಒಂಜಿ ಸ್ಪೆಷಲ್ ಚಿಕನ್ದ ಗಸಿ ಮಲ್ಪುಗ ಚಿಕನ್ ಕೂರ್ಮಾ ಪಂದ್ ಬನೊಲಿಂದೆನು ಮಸ್ತ್ ಲಾಯ್ಕದ ಗಸಿ ಟೇಸ್ಟಿ ಆದ ಮಸ್ತ್ ಪರಿಮಳಲ ಬರ್ಪುಂಡು ಅಂಚನೆ ಭಾರಿ ಶೋಕುದ ಚಿಕನ್ ರೆಸಿಪಿ ಒಂದು ಬಲಿ ಹೆಂಚ ಮಲ್ಪುನೊಂದು ತೂಕ ನಮ್ಮ ಮೂಲು 1 ಕಿಲೋ ಯಾನ್ ಚಿಕನ್ ತೆತ್ತುಂದೆ ಐಕಿತ್ತೆ 1 ಚಮಚ ಮುಂಚಿದ ಪೊಡಿ, ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ, ಅರ್ಧ ಚಮಚ ಗರಂ ಮಸಾಲದ ಪೊಡಿ, 1/4 ಚಮಚದಾತು ಮಂಜುಳದ ಪೊಡಿ ಬೊಕ್ಕ 1 ಚಮಚ ಉಪ್ಪು ಈತೇನು ಪಾಡ್ದು ಲಾಯ್ಕ್ ಮಲ್ತು ನಮ್ಮೈತೆ ಮಿಕ್ಸ್ ಮಲ್ಪುಗ ಒಂದು ಚಿಕನ್ಗೆ ಎಡ್ಡೆ ಒಯ್ತು ನೋಡು ಮಸಾಲೆ ಪೂರ 20 ನಿಮಿಷ ನಮ್ಮ ಮ್ಯಾರಿನೇಷನ್ಗೆ ದೀಕ ಮೂಲು ಬನಲದಿದ್ದೆ ಎಣ್ಣೆ ಒಂಜಿ 2 ಚಮಚದಾತು ಪಾಡ್ಗ ಫಸ್ಟ್ಗೆ ಇದು ಎಣ್ಣೆ ಬೆಚ್ಚ ಒಂದುಂಡು ನೆಕ್ 4 ಲವಂಗ ಚೆಕ್ಕೆ ಬೊಕ್ಕ ಒಂಜಿ 2 ಏಲಕ್ಕಿ 1 ಚಮಚ ಜೀರಿಗೆ ಇತ್ತೆ 4 ನೀರುಳ್ಳಿನ ಇಂಚ ಸಹದಾ ಸಣ್ಣ ಕುಚ್ಚಿದು ಪಾಡುಡು ಬೊಕ್ಕ ಒಂಜಿ 5 ಕಾಯಿ ಮುಂಚಿ ಈತೇನು ಒಂಜಿ 2 ನಿಮಿಷ ನಮ್ಮ ಫ್ರೈ ಮಲ್ಪುಗ ಫಸ್ಟ್ಗೆ ಇತ್ತನೆಕ್ ಒಂಜಿ 2 ಬೆಳ್ಳುಳ್ಳಿ ಬೊಕ್ಕ 1 ಇಂಚದಾತು ಮಲ್ಲ ಶುಂಠಿ ಇಂಚ ತುಂಡು ತುಂಡು ಮಲ್ತದು ಪಾಡ್ಗ ಇತ್ತೆ ಒಂದು ನಮ್ಮ ಗೋಲ್ಡನ್ ಬಣ್ಣ ಕಂದು ಬಣ್ಣ ಬಣ್ಣ ಮುಟ್ಟ ಫ್ರೈ ಮಲ್ಪೊಡು ತುಲೆ ಈತ್ ನೆಕ್ಕಿತ್ತೆ ನಾನು 2 ಟೊಮೆಟೊ ಪಾಡೊಂದುಲ್ಲೆ ಒಂದೆಲ್ಲ ಅಂಚನೆ ಮಲ್ಲ ಮಲ್ಲ ತುಂಡು ಮಲ್ತದು ಪಾಡಂಡೆ ಯಾವು ಇತ್ತೆ ಟೊಮೆಟೊ ಸರಿ ಬೇಯೋಡು ಅದ ಮುಟ್ಟ ನಮ್ಮ ಒಂದೇನು ಫ್ರೈ ಮಲ್ಪುಗ ತುಲೆ ಟೊಮೆಟೊ ಇತ್ತೆ ಲಾಯ್ಕಡ್ ಬೇಯ್ತುಂಡು ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ಬೊಕ್ಕ ಚಪ್ಪ ಅವರೆ ಒಂಜಿ ಸೈಡ್ ದೀಕ ಇತ್ತೆ ನಾನು ಕೂಡ ಬನ್ನಲದಿತ್ತೆ ಮೂಲು ಉದಕ್ಕೆ 2 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ ಇತ್ತೆ ಎಣ್ಣೆ ಬೆಚ್ಚಾಂಡು ನೆಕ್ಕಿತ್ತೆ ನಾನೊಂದು ಚಿಕನ್ ದಿವೊಂದುಲ್ಲೆ ಪಾಡೊಂದುಲ್ಲೆ ಇತ್ತೆ ಒಂದು ಚಿಕನ್ 20 ನಿಮಿಷ ಆಂಡು ಮಸಾಲೆ ಲಾಯ್ಕ್ ಒಯ್ತೊಂದು ಮ್ಯಾರಿನೇಟ್ ಮಲ್ತುಂಡ ಚಿಕನ್ದ ಪೀಸ್ ಭಾರಿ ರುಚಿ ಆಪುಂಡು ಪೂರ ಮಸಾಲೆ ಒಯ್ತೊಂದು ಉಪ್ಪು ಪೂರ ಒಯ್ತೊಂದು ಪೀಸ್ ಚಪ್ಪೆ ಚಪ್ಪೆ ಆಪುಜಿ ಅದು ಭಾರಿ ಶೋಕ ಆಪುಂಡು ಐಕ್ಯಾನ್ ಮ್ಯಾರಿನೇಟ್ ಮಲ್ತು ದಿಪ್ಪುಂಡು ಇತ್ತೆ ಒಂದೇನು 5 ನಿಮಿಷ ಇಂಚನೆ ಬೇಯ್ಪಗ ಓಪನ್ ತೀದೆ ಹೆಚ್ಚ ಬೇಯ್ಪಂಡೆಲ್ಲ ತೊಂದರೆ ಹೆಚ್ಚಿ ಇಂಚ ಓಪನ್ ತೀದು ಅಂತೆ ಇಂಚ ಬೇಯರೆ ದಿವೋಡು ಅಲ್ಲ ಇಂಚ ಒಂದಿತ್ತೆ ಬೇಯೊಂದಿಪ್ಪಡು ನಮ್ಮ ಇತ್ತೆ ಮಸಾಲೆ ರೆಡಿ ಮಲ್ಪುಗ ಮೂಲು ಒಂದು ಚಪ್ಪ್ಯಾಂಡ್ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ನಮ್ಮ ಫ್ರೈ ಮಲ್ತು ದೀತನ ಅವೇ ನಾನು ಮಿಕ್ಸಿ ಜಾರ್ಗಿಂಚ ಪಾಡೊಂದುಲ್ಲೆ ಪೂರ ಫುಲ್ಲು ಚಪ್ಪಾಯಿ ಬೊಕ್ಕ ನೆನ್ ಪಾಡೋಡು ಮಿಕ್ಸಿಗೆ ಇತನೆಕ್ ಬೊಕ್ಕ ಕೆಲವಂತೆ ಸಾಮಾನು ಪಾಡ್ರೆಂಡು ಮೂಲು 1/4 ಕಪ್ಪುದಾತು ಯಾನು ತಾರಾಯಿ ಪಾಡೊಂದುಲ್ಲೆ ಒಂದು ಪೊತ್ತುದುಜಿ ಯಾನು ಇಂಚನೆ ಪಜ್ಜಿ ತಾರಾಯಿ ಪಿರೆದನ ನೆಕ್ಕಿತ್ತೆ 1 ಚಮಚ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲೆ ಒಂದು ಆತು ಖಾರ ಹೆಜ್ಜೆಗೆ 1 ಚಮಚ ಪಾಡೊಂದುಲ್ಲೆ ನಮ್ಮ ಆಲ್ರೆಡಿ ಕಾಯಿ ಮುಂಚಿ ಪೂರ ಪಾಡ್ದ ಅಂಚ ಅದು ಮುಂಚಿತ ಪೊಡಿ ನಿಂಟೆ ಜಾಸ್ತಿ ಪಾಡ್ನಾಗತ್ತೆ ಹೆಜ್ಜಿ 1 ಚಮಚ ಕೊತ್ತಂಬರಿದ ಪೊಡಿ, ಅರ್ಧ ಚಮಚ ಮಂಜುಳದ ಪೊಡಿ ಒಂದೇನಿತ್ತೆ ಲಾಯ್ಕಡು ನಮ್ಮ ಕಡೆಗೆ ಬೋಡಂಡ ನಿಕ್ಕುಲು ಗರಂ ಮಸಾಲ ಪಾಡೊಲಿ ಪೊಡಿ ಒಂದಿತ್ತೆ ಪೇಸ್ಟನ್ನು ಯಾನು ಮೂಲು ಚಿಕನ್ಗೆ ಪಾಡೊಂದುಲ್ಲೆ ಚಿಕನ್ ಒಂಜಿ 1/4 ವಾಶಿ ಬೇಯ್ದನಿತ್ತೆ ಇತ್ತೆ ಒಂದೇನು ಮಿಕ್ಸ್ ಮಲ್ತದು ಒಂಜಿ 20 ನಿಮಿಷ ಬೇಯ್ಪಗ ಯಾನು ನೀರು ಪಾಡ್ದು ಜಿಮ್ಮುಲು ಬೋಡಂಡ ನಿಕ್ಕುಲು ಪಾಡೊಲಿ ನಿಕ್ಲಿಗೆ ಮಸ್ತ್ ರಸ ಬೋಡುತ್ತಂಡ ತುಲೆ ಅವು ನೀರು ಬಿಡ್ಪುಂಡು ಆಲ್ರೆಡಿ ಚಿಕನ್ದ ನೀರು ಬಿಡ್ತು ಗಸಿ ಕರೆಕ್ಟ್ ಆಪುಂಡು ತುಲೆ ಇತ್ತೆ 20 ನಿಮಿಷ ಆತುಂಡು ಚಿಕನ್ಲ ಬಾರಿ ಶೋಕುಡು ಬೇಯ್ದುಂಡು ಚಿಕನ್ ಕುರ್ಮ ರೆಡಿ ಆತುಂಡು ಮೂಲು ಬೋಡಂಡ ನಿಕ್ಕುಲು ಗರಂ ಮಸಾಲ ಪಾಡ್ನಂಡ ಮೂಲ ಪಾಡೊಲಿ ಲಾಸ್ಟ್ಗೆ ಪರಿಮಳ ಲಾಯ್ಕ್ ಬರ್ಪುಂಡು ಚಿಕನ್ ಕುರ್ಮ ರೆಡಿ ಆತುಂಡು ಫ್ರೆಂಡ್ಸ್ ಮಲ್ತು ತೂಲೆ ಒಂದು ರೆಸಿಪಿ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.